ಓಯ್, ಅವ ಎಂಚಿನ ಬಾಪು ತಿನ್ಪುನ ಐಸ್ ಕ್ರೀಮು? ಅಯ್ಯೋ ಬಾಬಾ, ಎಂಚಿನ ಐಸ್ ಕ್ರೀಮ್ ತಿನ್ಪುನು? ಹ್ಞೂ, ದೊಡ್ಡ ಆಗಂದು ಕೊನದ್ದನ ಅದ. ಏ ಮಾಮಿ, ಏನು ಕೊನದ್ದನ? ಅವ ಏನು ಏನು? ಎಂಕ್ದಾನೆ ಗೊತ್ತು. ಕಾರ್ನೆಟ್. ನಮಸ್ತೆ ಗೈ, ಸುಡಲ್ ದಿಂಜಿನ ಸೊಲ್ಮೆಲು. ಇನಿ ದಾದಾಗಿನ ತುಗುಲೆಗರ they ಮೀನುಂಡು. ದಾದ ಮೀನು ಮಂಡ ಗರ್ ಮಾತ್ರ ದಾದ ಮೀನಿಗೆ ಕುರ್ಚದೆ they fresh ಉಂಡು. ಈ ಲಕ್ ಈ ಲಕ್. ಹ್ಞೂ, ಅಪ್ಪ ಪೋ. ಮಿಮ್ಮಿ ಮಿಮ್ಮಿ ಇದ್ಲೆ ತಿನ್ನಿ. ಕುರ್ಚಿ ಮೀನು. ಒಂದು ಸೈಡ್ ಪೂರ ಕಟ್ ಮಲ್ತವ ನೋಡು. ಒಂದು ಫ್ರೈ ಮಲ್ಪರ ಸೂಪರ್ ಅಪ್ಪುಂಡಿ. ಫ್ರೈ ಮಲ್ಪರ ಅಂದ್ರೆ ಗ್ಯಾಸ್ ಇಜ್ಜತೆ. ಗ್ಯಾಸ್ ಬತ್ತಿ ಬೊಕ್ಕ ನಿಕ್ಲೆ ಫ್ರೈ ಮಲ್ಪಲ ತೋಜಬೆ. ಒಂದು ಬಾರ್ ಶೋಕ್ ಅಪ್ಪುಂಡು ಫ್ರೈ ಮಲ್ತುಂಡ. ಕಂಜಪುಗ್ಲ ಬಾರಿ ಟೇಸ್ಟ್ ಅಪ್ಪುಂಡು. ಮಾಮಿಂದು ಜಾಸ್ತಿ ಕೊನ ಒಂದಿತ್ತೆರ್ ಫ್ಯಾಕ್ಟ್ರಿ ಬಂದಿಪ್ಪುನಾಗ. ಎಂಕ್ಲೆಗ್ ವಾರಡು ಒಂದೇ ಮೀನು ಕೊಣ ತಿಂತೇರು. ಪಂಡ ಎಂಕ್ಲ ವೆರೈಟಿ ವೆರೈಟಿ ಮೀನು ತಿನ್ನರ ಕಲ್ತನು. ಉಂಗುಟ್ಟಲೆ ಉಂಗುಟ್ಟಲೆ. ವೆರೈಟಿ ವೆರೈಟಿ ಮೀನು ತಿನ್ನರ ಕಲ್ತಿನ ಅವ್ಲು ಗೊತ್ತುಂಡೆ. ಇರೇನು ಮದ್ನ ದೊಕ್ಕಣಿ ಎಂಕ್ಲಾಡೆ ಪೂರ ಒಂದು ಪೂರ ಮೀನು ಪತಾರ ಒಂದು ಇಜ್ಜಾಂಡ್. ಎಂಕ್ ತಿನ್ನಲ್ಲ ಗೊತ್ತುಜಿ ಸತ್ಯ ಅಲ್ಲ. ಎಂಕ್ಲು ತಿನ್ನೊಂದಿತ್ತುನ ಬಂಗುಡೆ, ಬೂತಾಯಿ, ಡಿಸ್ಕೋ ಮೀನು ಮಾತ್ರ. ಮೂಜೆ ಬಗೆ ಮೀನು ಬೊಕ ಪಂಜಿ ಪೂರ ತಿಂದ್ರೆ ಹೆಂಗ್ ಗೊತ್ತಿಚ್ಚು. ನೀರೇ ಮದಿಮೆ ದೊಕ್ಕನೆ ತಿಂದ್ರ ಪೂರ ಕಲ್ತನೆ ಯಾನ್. ಅಂಚ ಅದೊಂದು ಕಚಿಪ್ಪು ಪೂರ ಮಲ್ಪರ ಗೊತ್ತಿತ್ತುಂಡು, ಪಂಡ ತಿಂದು ಗೊತ್ತಿಜ್ಜಾಂಡ್. ಎನ್ನ ಮಗಕ್ಕೆ ಭಾರಿ ಇಷ್ಟ ಮೀನು ಪಂಡ. ಅಂಚ ಏತ್ ರೂಪಾಯಿ ಮೀನು ಕೆಜಿಗೆ? ಕೆಜಿ ಕೆಜಿ ಗಿರ್ನಂತು. ಕೆಜಿ ಗಿರ್ನದು. ಇವತ್ತು ಕೊನತ್ತು ನೀರು ಮೀನು? ಬಜವಳಿ. ಬಜಗೊಳಿದ ಮೀನು. ಒಲ್ತ ಮೀನ್ಗೆ? ಬಜವಳಿದ. ಈ ಬಜಗೊಳಿದ ಮೀನು ನೆಟ್ಟು ಪೂರ ಕಟ್ ಮನ್ಪರ ಉಂಟು. ಮಾಮಿ ಶೋಕ್ ಮಲ್ತ್ ರಿಪೇರಿ ಮನ್ಪೇರು. ಅಂಚ ಎಂಕ್ಲ ಗೊತ್ತು ಮೀನು ರಿಪೇರಿ ಅನ್ಪರ. ಅಂಚ ಮೋಲ್ ಒಟ್ಟಿಲ್ಲ ಮೀನು ರಿಪೇರಿ ಅನ್ಪರ. ರೆಡಿ ರೆಡಿ ಆತದಲ್ಲಿ. ಓಯ್, ಬಾರಿ ಮೇಳ ಒಂದುಂಡು ಮೀನು ರಿಪೇರಿ ಕಂಡಲ. ಬಾಬಾ ಜಪ್ಪ ಮಿಮ್ಮಿ ಜಪ್ಪ ಬಾಬಾಜ. ಹಾ ಹ್ಮ್, ಇಂಚ ಬತ್ತುಡು ಇಂಚ. ಆ ಮೀನು ಬಣ್ಣ ಮಸ್ತ್ ಇಷ್ಟ. ಹ್ಮ್. ನಿಮ್ಮ ಇಷ್ಟ ನಿಕ್ ಇಷ್ಟ? ಇಷ್ಟ. ఉందా ఉందా? మిమ్మిన్పని ఏ ತಿನ್ಪ ಮುಜ್ಜಿ. ಪನ್ಪಿನ ಮಾತ್ರ ಮೂಜಿ ತಿನ್ಪುಂದು. ಒಂಜಿಲ ತಿನ್ಪೆ ನಿಜ ಗೊತ್ತುಜ್ಜಿ. ಮಲ್ಲ ಮಲ್ಲ ಮೀನು ಉಂಡ್ರಿ. ರಿಪೇರ್ ಅಂತ ತಿಕ್ಕುವ ಗೈಸ್. ಮೀನು ರಿಪೇರಿ ಅಂತಂದಿಲ್ಲ. ಇದು ಎಂಚ ಕಜಿ ಪನ್ಪಿನ ಗೊತ್ತುಂಡೆ? ಪುನರಪ್ಪು ಪಾಡ್ದು. ಅಮ್ಮ ಪಂತೀನಿ ಕೈ ರುಚಿ ಪಂಡ ಮಸ್ತ್ ಮಾತ್ರೆಗಳು ಇಷ್ಟ ಆತ. ಪುನರಪ್ಪು ಪಾಡನೆ ಕೈ ರುಚಿ ಸೂಪರ್ ಅಪ್ಪ. ರಡ್ಡು ಬಟ್ಟಲ್ ಜಾಸ್ತಿ ಪರಪ್ಪುಂಡು. ಇಂಚ ಇಂಚ ರಿಪೇರಿ ಅನ್ಪೋಡುಲೆ. ಆ ಸೈಡ್ ಈ ಸೈಡ್ ಏ ಆ ಸುತ್ತ ಕಟ್ ಮಲ್ತೊಂಡಲೆ. నాకు ದೆಪ್ಪರ್ ಬೆಸಲು ಹಾಕುಂಡಿ ಕೆತ್ತಿಂಡು ಆತ ಬಂಗ್ ಇಜ್ಜಿ. ಇದು ಇಷ್ಟನೇ ಮೀನೊಂದು. ಇದು ನೆನಪುಂಡ ಮಾಮಿ ಫ್ಯಾಕ್ಟ್ರಿ ಕೊನೊಂದಿತ್ತನ? ಇತ್ತ ಕಡಿಮೆ ಕೊಣ ಪೂಜೆರು. ಬುಡು ಬುಡು ಪೂಜೆ ಬುಡು. ತಲೆ ಮೀನು ರಿಪೇರಿ ಅಂತಾರ ಮಾರ. ಪುಚ್ಚೆ ಬುಡ್ ಪೂಜೆ ಪುಚ್ಚೆ ಇತ್ತುಂಡ, ಪುಚ್ಚೆ ನಾಯಿ ಇತ್ತುಂಡ ರಿಪೇರಿ ಅಂಟ ಬುಡ್ ಪೂಜ. ಆ side, ಈ side. ಈ ಬುಡ್ಚಿತ ಪಾಡ್ರಪ್ನ ಬುಡ್ಚ ಬಿದ್ದ ಪಾಡ್ರಪ್ನ. ಹಾಂ, ಪಾಡ್ದಲ್ಲ ಪೋ. ಹ್ಞೂ, ಇಂಚ ಕಟ್ ಮಾಡ್ತಾವ ನೋಡು. ತೋಜಿಂಡತಿ ಇಡುಗೆಣ್ಣ ಕ್ಯಾಮರಾಮ್ಯಾನ್. ಮೀನು ಮಾತ್ರ ಭಾಳ ಶೋಕ್ ಉಂಟು. ಚಿನ್ನ ಟೇಸ್ಟ್ ಉಂಟು ಮಾತ್ರ ಮೀನೊಂದು. ನೀರು ದೋಸೆ ಎಲ್ಲ ಅವಡು. ಕುರ್ಚಿ ಮೀನ್ದ ಗಸಿಲ ಅವಡು ಭಾರಿ ಸೂಪರ್ ಅಪ್ಪನ. ನಮ್ಮ ಪುಳಿ ಮುಂಚಿ ಮಲ್ಪುಗ ಪುನರಪ್ಪು ಪಡ್ದು ಅಂದೇ. ಹ್ಞೂ, ಪೊಯ್ ಹಸ್ಬೆಂಡ್. ಆವ. ಹ್ಞೂ, ಇಂಚ ಕಟ್ ಮಂತ ನೋಡುದಲ್ಲಿ. ಕಟ್ ಮನ್ಪ ಶೋಕ್ ಆಪುಂಡು. ಯಾನ್ ಕ್ಲೀನ್ ಮಲ್ತ ಇಂದಕ್ಕೆ ತಿಕ್ಕುಬೆ. ಇಜ್ಜಂದ ನಿಕ್ಲೆಡ ಪಾತೆರ ನಿತ್ತಂಡ ಇಂಚಿಡ್ ಕೊನೆ ನಂಗೆ ಗೊತ್ತೇ ಆಪುಜಿ. ಹ್ಞೂ, ಇದಕ್ಕೆ ಕ್ಲೀನ್ ಮಲ್ತ್ ಬಕ್ಕ ತಿಕ್ಕುಬೆ, ಓಕೆನಾ? ತುಲೆ ಗೈಸ್, ಕ್ಲೀನ್ ಮಲ್ತೊಂಬತ್ತೆ. ಕ್ಲೀನ್ ಮಲ್ತಾಂಡು ತುಲಿ. ಉಪ್ಪು ಪಾಡ್ದಿಯೆ. ನಮ್ಮ ಮಸಾಲೆ ಗ್ರೈಂಡ್ ಮಲ್ತೊಂದು ಬಣ್ಣ ಲಾಯಕ್ ಒಯ್ತೊ ನೋಡತ್ತೆ ಅಂಚೆ ಉಪ್ಪು ಪೂರ ಪಾಡ್ದಿತ್ತೆ ಕೆಲದಕ್ಲು ಮಂಜಲ್ ಪಾಡ್ದಿಪ್ಪೆರು ಸ್ಮೆಲ್ ಬರ್ಪುನೆಗ್ ಖಾಲಿ ಉಪ್ಪು ಮಾತ್ರ. ಇರುವ ಮುಂಚೆದೊಂದೆ ಅರ್ಧ ತುಂಡು ನೀರುಳ್ಳಿ, ಒಂಜಿ ಆಜಿ ಬೆಳ್ಳುಳ್ಳಿ ಅಂದೇ ನಮಗೆ ಒಂಜೊಂಜಿ ಲೆಪ್ಪುನ ಆಜಿ ಬೆಳ್ಳುಳ್ಳಿ, ಇರುವ ಮುಂಚಿ, ಅರ್ಧ ನೀರುಳ್ಳಿ, ಒಂಜಿ 5 ಸ್ಪೂನ್ ದಾತ್ ತಾರಾಯಿ. ಉಂದೆನ್ ಫ್ರೈ ಮಂತೊನುಂಡು ಮಂಜಲ್ ಪಾಡ್ದು. ಅಂಚ ಪುನರಪ್ಪು ತುಲೆ ಪುನರಪ್ಪು ಉಂಡು. ಮೂಲು ಒಂಜಿ ಚಮಚೆ ಕೊತ್ತಂಬರಿ, ಅರ್ಧ ಚಮಚದ ಜೀರಿಗೆ, ಒಂಜಿ 10 ಎಡ್ಡೆ ಮುಂಚಿ, ಕಾಲು ಚಮಚ ದಾಸ್ಮಿ, ಒಂಜಿ 5 ಕಲ್ಲು ಮೆತ್ತೆ. ಜಾಸ್ತಿ ಪಾಡ್ರಲ್ಲಿ ಆತೆತೆ ಪಾಡು. ಪುನರಪ್ಪು ಜಾಸ್ತಿ ಅಂಡಲ ಮಲ್ಲೆತ್ತು. ಇಲ್ಲಿ ಪುನರಪ್ಪು ಪುನರಪ್ಪು ಕಟ್ ಮಲ್ತಿಯೊಂದೆ ಲಾಯ್ಕ್ ತೂದು ಕ್ಲೀನ್ ಮಲ್ತು ಕಟ್ ಮಲ್ತಿಯೊಂದೆ ಲಾಯ್ಕ್ ಪೊತ್ತೊ ನೋಡು. ಫ್ರೈ ಮಲ್ತು ನೋಡು. ನಮ್ಮ ಎಣ್ಣೆ ಪಾಡ್ದು ಪೂರ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತು ಅಂದ್ ಬೊಕ್ಕ ಗ್ರೈಂಡ್ ಮಲ್ತು ಬೊಕ್ಕ ತಿಕ್ಕುವ ಗೈಸ್. ದಾಯೆ ಮುಲು ನಿಕ್ಲೆಗ್ ಗ್ಯಾಸ್ ಇಜ್ಜಂದೆ ಕ್ಲೀನ್ ತೋಜಿ ಕೊಟ್ಟೆಡ್. ಅಂಚ ಯಾನ್ ಮಸಾಲೆ ಪೂರ ರೆಡಿ ಮಲ್ತಿನೇನು ಪಂಡೆ. ಒಂದು 5 ಸ್ಪೂನ್ ದತ್ತು ತಾರಾಯಿ ತಾರಾಯಿ ಪಾಡ್ದು ಫ್ರೈ ಮಲ್ತು ನೋಡು ಅಪ್ಪುಂಡು. ಮಂಜೊಲು ತಾರಾಯಿ ಪೂರ ಪಾಡ್ದು ಒರ ನಿಕ್ಲು ಟ್ರೈ ಮಲ್ಪುಲೆ. ಪುನರಪ್ಪು ಪಾಡ್ನೆಕ್ಲ ಪುನ್ಕಿತ ಪುಳಿ ಪಾಡ್ನೆಕ್ಲ ವ್ಯತ್ಯಾಸ ಇಪ್ಪುಂಡು, ಟೇಸ್ಟ್ಲತ ಚೇಂಜ್ ಇಪ್ಪುಂಡು. ಎಂಕ್ಲ ಅಮ್ಮ ಪ್ರತಿಯೊಂಜೆಕ್ಲ ಮೀನು ಕೋರಿಗೆ ಪುನರಪ್ಪೇ ಪಾಡ್ದು ಮಲ್ಪಿನಿ. ಅವು ಸೂಪರ್ ಆಪುಂಡು ಪನ್ಪಿನತೆ. ಅಮ್ಮ ಮಲ್ತಿನ ಕೈ ರುಚಿಯೇ ಟೇಸ್ಟ್ ಜಾಸ್ತಿ ಇಂದು. ಅಂಚ ಗೈಸ್, ಇತ್ತೆ ಪೂರ ಫ್ರೈ ಮಲ್ತ್ ಬೊಕ ಗ್ರೈಂಡ್ ಮಲ್ತ್ ಬೊಕ್ಕ ತೋರ್ತಿಕ ಗೈಸ್. ಮಂಜಲ್ ಪಂಡಿಜಿ, ಮಂಜಲ್ ಪಾಡೊಡು. ಅವನೆಕ್ ತಾರೆ ಫ್ರೈ ಮಲ್ಪುನ ಮಂಜಲ್ ಪಾಡುವೆತ. ಗ್ರೈಂಡ್ ಮಲ್ತ್ ಬೊಕ್ಕ ತಿಕ್ಕುವ ಗೈಸ್. ತುಲೆ ಗ್ರೈಂಡ್ ಮಲ್ತ್ ಪೂರ ಗೈಸ್. ಮೂಜಿ ಕಾಯಿ ಮುಂಚಿ ಪಾಡಿಯೆ, ಅರ್ಧ ತುಂಡು ನೀರುಳ್ಳಿ, ಬೊಕ್ಕ ಉಪ್ಪು ಚೂರು ಮಂಜಲ್ ಪಾಡ್ದೆ. ನಾನು ಲಾಯ್ಕಿತ್ತ ಕೊದ್ದಿಯೋಡು ಕೊದ್ದಿ ಬೊಕ್ಕ ಮೀನು ಪಾಡೋಡು. ಯಾನ್ ಬೊಕ್ಕ ಮಸಾಲ ಫ್ರೈ ಮಲ್ಪುನಗ ಬೇರೆ ಸೊಪ್ಪು ಪಾಡ್ಯೆ, ಒಂಜಿ ನಾಲ್ ಇರೆ. ಲಾಯ್ಕ್ ಘಮ ಘಮ ಪನ್ಪುಂಡು ಸಾಂಬಾರ್. ಕೊದ್ದಿಯರ್ತಿಕ ಗೈಸ್. ಮಂಡ ಪುನ್ಕೆದ ಪುಳಿ ಪಾಂಡ ಟೊಮೆಟೊ ಪೂರ ಪಾಡೊಲಿ. ಯಾನ್ ಪುನರಪ್ಪು ಪಾಡ್ನೆ ಒಂದು ಪುಳಿ ಜಾಸ್ತಿ ಇಪ್ಪುನತೆ. ಅಂಚ ಟೊಮೆಟೊ ಪಾಡ್ಜಿ. ಟೊಮೆಟೊ ಇಷ್ಟ ಇತ್ತಂಡ ಪಾಡೊಲಿ, ಇಷ್ಟ ಇಜ್ಜಿಂಡ ಪಾಡೊಡ್ನಲ್ಲ ಇಜ್ಜಿ. ಈತೆ ಯಾವನು ಸಿಂಪಲ್ ಅದು ಪುನರಪ್ಪು ಪುಳಿ ಮುಂಚಿ. ಲಾಯ್ಕ್ ಕಜಿಪು ಕೊದ್ದಿಯೊಂದುಂಡು ಗೈಸ್. ದಿಕ್ಕೆಲ್ದ ಅಡಿಗೆ ಕೊದ್ದಿಯೊಂದುಂಡು. ಕೊದ್ದಿದುಜಿ, ಲಾಯ್ಕ್ ಕೊದ್ದಿ ಬೊಕ್ಕ ಮೀನು ಪಾಡು. ಮೀನು ಪಾಡೆ ಗೈಸ್. ಮೀನು ಪಾಡ್ದಂತೆ ಕೊದ್ದಿಯೋಡು ಮುಚ್ಚಲ್ ದಿಕ್ಕ. ಮೀನು ಪಾಡುನ ತೋಜಾಯ್ಜಿ. ಶೋಕ್ ಮಲ್ತು ಕೊದ್ದಿಯಡು. ದಿಕ್ಕಿಲ್ಲ ದಿಕ್ಕಿಲ್ಲ ಅಡಿಗೆ. ಮೀನ್ದ ಕಜಿಪು ರೆಡಿ ಆತುಂಡು ಗೈಸ್. ತುಲೆ ಸೂಪರ್ ಬೈದಿನಿ. ಮುಚ್ಚಲ್ ದಿಕ್ಕ. ಕನಕ ದರ್ತಾಂಡೆ ಹಾಂ ಯಾನ್ ಬರಡ ಕನಕ ದರ್ಪರ ಏನಾರು ದಾಪುಂಡಿ ದರ್ಪರ. ನಾನು ಅಂಚಿನ ಬರ ದರ್ಪು ಜಾನ್ ಮಲ್ಲ ಇತ್ರ ಮಾತ್ರ ಜಂಬೆದ ಬರ ಕನಕ್ ಮಾತ್ರ ದರ್ಪು. ನಾವು ಕಿನಿಗಿನ್ನೆ ಕನಕ್ ಬರ ದರ್ಪು ಜಾನ್. ಆ ಅಂದ ಮಗಿದಿರುತ್ತೆ ಚರಿತು ಮಗಿದಿರುತ್ತೆ. ಆ ಮಗೆ ಅಲ್ಲಿಗೆ ಅಣ್ಣೆಂದ ನೋಡಿಗೆ ಚರಿತನು ಚರಿತ ಅಣ್ಣೆಂದ ಬನ್ನಡ. ಓ ದೇವಾ, ಈ ದೊಡ್ಡ ಪೂ ಕೊಡ್తున్నా. ಬಾಬಾ ಕನಕೊನಪ್ಪನ ಅವ ಆತ ಶೋಕಿಜ್ಜಿಯೇ ಕನಕ್. ಏ ಅಕ್ಲು ಎರಡು ಜನ ಲಬ್ಬರ್ದ ಕನಕ್ ದೀಲ ಕಾಪುಂಡು. ಪುಗೆನೆ ಜಾಸ್ತಿ ಏರೆ ಗಾವು ಕಿರಿಕಿರಿ. ಗ್ಯಾಸ್ ಇಜ್ಜನ್ನ ಬಂಗ ಅದಾ ಪುಗೆ ಪುಗೆ ಬರ್ಪುಂಡು. ಅಪ್ಪು ಓಯ್, ಅವ ಎಂಚಿನ ಬಾಪು ತಿನ್ಪುನ ಐಸ್ ಕ್ರೀಮು? ಅಯ್ಯೋ ಬಾಬಾ, ಎಂಚಿನ ಐಸ್ ಕ್ರೀಮ್ ತಿನ್ಪುನು? ಹ್ಞೂ ದೊಡ್ಡ ಆಗಂದು ಕೊನದ್ದನ ಅದ. ಏ ಮಾಮಿ, ಏನು ಕೊನದ್ದನ? ಅವ ಏನು ಏನು? ಎಂಕ್ದಾನೆ ಗೊತ್ತು. ಕಾರ್ನೆಟ್ಗೆ ಕಾರ್ನೆಟ್ ಕೊನಾದು ಮಾತ್ರ ಕೊನಾಟ್ ಹೋಗಾರ ನಿಜ್ಜಿ ಮುಳ್ಳು. ಅಪ್ಪದು. ಅಪ್ಪಗೆ ತಂದೆ ಆಯನ ಜಿಂಬುಲ್ ನಾನು ಹೆಂಗೆ ಕೊಡ್ತೀನಿ? ಆಯ್ ತಿಂದು ಜನಲ್ಲ ಮಲ್ಲ ಆಯ್ತು. ಹಾಯ್ ಗೈಸ್, ಕೆರ್ವಸೆಗ್ ದೇವಸ್ಥಾನ ಪಿದಾಡೊಂದು ಲೈನ್ ಸೋಮವಾರತೆ ಈಶ್ವರ ದೇವಸ್ಥಾನ ಪೋಣ ಎಡ್ಡೆ ಮಸ್ತ್. ಅಂಚ ದೇವಸ್ಥಾನ ಪೋಯಿಂದು ಪಿದಾಡ್ದ. ಯಾನ್ ಬೊಕ್ಕ ಬಾಲೆ ಹಸ್ಬೆಂಡ್ ಉಲ್ಲೆರ್. ಅಂಚ ಸೋಮವಾರತೆ ನೀ ಸೋಮವಾರ ಈಶ್ವರ ದೇವಸ್ಥಾನ ಪೋಂಡ ಮಸ್ತ್ ಎಡ್ಡೆಗೆ. ಅಂಚ ಪಿದಾಡ್ದ ಪೋಯ್ ಗೈಸ್. ಗಮ್ಮತ್ ಜನ ಉಲ್ಲೆರ್ ಮಾರ್ರೆ ಜಾತ್ರೆ. ನಾಗದೇವಿಯರ್ನಲ್ಲಿ ಇರ್ತದೆ. ನೀ ಕೂರ್ಚಾ ಬಜ್ಜಿಗೆ ಬಜ್ಜಿಗೆ ಕೂರ್ಚಾ. ತಿನ್ನು ತಿನ್ನು, ಬೇಗ ಬೇಗ. ಬಾಬು ತಿನ್ಲಿ ಮಗ. ಒಂತೊಂತೆ ವೀಡಿಯೋ ಮಲ್ತೆ ಲೈಕ್ ಇನ್ನು ಟಿಫಿನ್ ಇತ್ತಿಂಡಿ ಬೇಲದಕ್ಲೆ ಇರ್ತದೆ ಜಾತ್ರೆ ಮುಟ್ಟ ತಿನ್ನದು. ಕೆರೆತ್ತಡೆ ಪೋಂದಿಲ್ಲ ಗೈಸ್ತಲೆ. ಬಾಲೆ ಸುರು ಬತ್ತೀನಿ ಅದೇ ಬಾಲೆ ಬರಲ್ಲ ಬೈದು ಜನಮ್ಮ. ಅಸ್ವತ್ತು ಕಟ್ಟಿ ಉಂಡು ಮುಳುಂಚಿ ನೀರು ಎತ್ತು ಶೋಕುಂಡು. ಪೋಯಾ ಪಿರ ಪೋವೊಂದುಲ್ಲ. ಬೇಲೆ ಮಂತಂದ್ರೆ ಗಾಡಿಗೆ ಗಮ್ಮತ್ತುಂಡಿನಿ. ಜಾತ್ರೆ ಆತಂಚ ಸುಮಾರು ಜನ ಬೇಲೆದಕ್ಲು ಬರುಲ್ಲೇರು. ನಾನೇ ಬಂದೆ ಸುತ್ತುವರ್ಕ ಆ ಕಡೆ ಮಾಂತೇರು ಸುತ್ತುವರ ನಿತ್ತೇರು. ಸುತ್ತುವತ್ತನ ಎಡ್ಡೆಗತ್ತ ಈ ಕಡೆ ಸುಮಾರು ಜನ ಸುತ್ತು ಬರೋದು ನಿತ್ತೇರು.